ಮ್ಯಾಮೋ. ಹ್ಮ್. ದೂರಲ್ಲ ಪಿದಾಡೊಂದುಲ್ಲಾರ? ಹಾ, ಅಂದ್ಯಾ, ಯಾನೆ ಪುತ್ತೂರ್ಗು ಪೋದು ಬರ್ಪೆ ಅವ. ಪುತ್ತೂರು ಗುದಾಯ್ ಮಾಮು? ಇನಿ ಎನ್ನ ಅಜ್ಜರ್ನ ಸೈದಿನ ವರ್ಷಯ. ಅಂದ? ಹಾ, ಅವ್ ನಿನ್ನ ಮೊಬೈಲ್ ಓಲಾ ಊಬರ್ ಉಂಡತ? ಅಂದ್. ಬೇಗ ಒಂಜಿ ಬುಕ್ ಮಲ್ಪು. ಆವಾವು, ಮಲ್ಪೆ ಮಲ್ಪೆ. ಬೊಕ ಅಲ್ಪ ಟೇಬಲ್ ದ ಮಿತ್ತು ಮೂಜಿ ಗೋಲಿ ದೀದಿತ್ತತ ಎಂಕ್. ದಾದೆ, ಗೋಲಿಯಾ? ಹಾ, ಅವ್ವೇ ಚಾಕ್ಲೇಟ್ ದಲಕ ಇತ್ತಿನತ ನೀಲಿದ ಹಂಚಿನನೆ. ಎಂಕ್ ಕುಡೊಂಜಿ ಕನ್ನಲ್ಲ ಅವ, ಎಂಕ್ ತಿನಿಯರೆ ಎಡ್ಡೆ ಇತ್ತುಂಡು. ಅಯ್ಯೋ ಮಾಮು, ಈರ್ ದಾದಮಂತಾರು, ಅವು ಚಾಕ್ಲೇಟ್ ಅತ್ತು. ಬೊಕದೌದ? ಅವು ನಿದ್ರೆದ ಮಾತ್ರೆ ಮಾಮು. ಎಂಚಿನ ಮರ್ರೇರ್ಲಕ ಪಾತೆರುವಯ? ಅಂದ ಮಾಮು, ಅವು ಒಂಜಿ ಮಾತ್ರದ ಪವರ್ ಒಂಜಿ ದಿನ ಮುಟ್ಟ ಇಪ್ಪುಂಡು. ಈರು ಮೂಜಿ ಮಾತ್ರೆ ಪಡ್ತಾರ ಪಂಡ ಈರ್ ಮೂಜಿ ದಿನದ ನಿದ್ರೆ ಆಯ್ ಬೊಕ್ಕ ಲಕ್ಕುನು. ದಾದ ಮರ್ಲಿಯ? ಅತ್ತಿಯೇ ಮಾಮು, ಇನಿ ಈರ್ ಪುತ್ತೂರು ಪೋದು ಈರ್ನ ಅಜ್ಜರನ್ನು ಉಲಾಯ್ಲೆಪ್ಪುನಗ ಈರ್ ಅವಳೆ ಜೆತ್ತದ ಲಕ್ಕಿ ಜಾರ್ಡ ದಾದಾ ಅಪ್ಪುಂಡು ಗೊತ್ತನೆ ಮಾಮು? ದಾದ? ಈರ್ನ ಅಜ್ಜರೇನು ಉಲಾಯ್ಲೆತ್ತದು ಈರೇನು ಈರ್ನ ಕುಟುಂಬದಾಕುಲು ಇಲ್ಲದ ಪಿದೈ ತೋರ್ಪೆಡ್ತುಲೆ. ಬೊಕ್ಕ ಒಂಜಿ ದಿನ ಈರ್ಲ ಸೈತಿ ಬೊಕ್ಕ ಈರೇನು ಉಲಾಯ್ಲೆಪ್ಪೇರು ಏರ್ಲ ಬರ್ಪು ചേರ್ತುಲೆ. ಬೊಕ್ಕ ಈರ್ನ ಕುಲೆಲ ಒಂಜಿ ದಿನ ನಾಗವಲ್ಲಿಲಕ ಪರಿವರ್ತನೆ ಆಪುಂಡು. ದಾದ ಪಾತೆರುವಯ್ಯ? ನಿಕ್ಕ ಮಂಡೆ ಸಮ ಇಜ್ಜ? ಅವು ನಿದ್ರದ ಮಾತ್ರ ಅಲ್ಪ ಟೇಬಲ್ the ಮಿತ್ತು ದಾಯ್ದಿತ್ತೀನಿ? ಎನ್ನ ದೋಸ್ತಿ ಕೋಡೆ ಪಂಡದಿತ್ತೆ ಮಾಮು, ನಿದ್ರೆದ ಮಾತ್ರನ ಸಮ ಗುದ್ದುದು ತೆತ್ತಿದೊಟ್ಟಿಗೆ ಕಲಡಂಡ ಕುಜಲ್ಗ್ ಪಾಡ್ನ ಕುಜಾಲ್ ಉದ್ದಾಪುನಿಗೆ. ಅವೇ ನಿದ್ರೆದ ಮಾತ್ರ ನಿನ್ನ ದೋಸ್ತಿಗೂ ಕೊಡ್ತೋಡು. ಇತ್ತ ಯಾಂದಾದ ಮಲ್ಪುನ್ ಮಾರಯ್ಯ.